TELIPAALE పంచినిలికి తెలుపులే బలె TELIPAALE బూర్దు బూర్దు తెలుపులే బలె TELIPAALE తెలుతు బోరులే బలె TELIPAALE పంజార తెలుపులే బలె TELIPAALE Let me tell one story. What was it, man? ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗು ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತೆಲಿಪೋಡು ಪಂದ್ ಬಾರಿ ಆಸೆಡ್ ತರಿಯೇ ಆತನಾಗ ಬಲೆ TELIPAALE ತುಯರಿಯೇ ಅಯ್ಯಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ತಿಳಿತದ ಕೂಲಿರಡ್ಡಿಯೇ ಬಲೆ TELIPAALE ಬಲೆ TELIPAALE ಐ ನೋ ಮರ್ಯಾದೆ ಓನ್ಲಿ ಬಲೆ TELIPAALE ವಾಟ್ ಎ ಕಾಮಿಡಿ ಕೇನ್ ಪ್ರಾಪರ್ಟೀಸ್ ಬಲೆ TELIPAALE ಕುಸಾಲ್ದ ಪಂತದ ಎಸಲ್ ರಡ್ಡೆತ್ತ ಇನಿತ ಈ ಸಂಚಿಕೆಗಳಿಗೆ ಮಾತಿರಲ್ಲ ಮೋಕೆದ ಊಡಾಳ್ ಎದುಕೊಂದೊಂದಲೆ ಬಂಧುಲೆ ಈ ಒಂಜಿ ಲೇಸಡ್ ಮಲ್ಲಮಟ್ಟದ ಸಾಕಾರ ಮಲ್ಪನಕುಲು ಸೆರೆನಿಟಿ ಬೊಕ್ಕ ನಿಲಯ ಪನ್ಬಿಚ್ಚಿತ್ತಿನ ರಡ್ಡ್ ಯೋಜನೆ ಪಂಡ ಇನ ಯೋಜನೆ ಪುಂಚಿತ್ತಿನ ಕೇನ್ ಪ್ರಾಪರ್ಟೀಸ್ ಉಡುಪದಕುಲು ಅಂಚನೆ ಓತೋಡು ಸಾಕಾರ ಮಲ್ತೊಂದಲೆ ಸ್ಪಾಸ್ ಲಕ್ಸುರಿ ವಿಲ್ಲಾ ಕುಡ್ಲಪೇಂಟದ ನಡು ಪುಂಚಿತ್ತಿನ ಶಕ್ತಿ ನಗರದ ಸ್ಪಾಸ್ ಲಕ್ಸುರಿ ವಿಲ್ಲಾ ಅಂಚನೆ ನಮ್ಮ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಮಲ್ಟಿ ಸ್ಪೆಷಾಲಿಟಿ ಪನ್ಪಿನ ಪುಗಾರ್ತದ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಐತ ಒಟ್ಟುಗು ಸಹಕಾರವನ್ನು ನಮ್ಮ BA ಪ್ಲೈವುಡ್ ಬಕ್ಕ ಶಶಿ ಸೋಪ್ ಮಕ್ಕಳೇ ಮಾತಿರಗಳ ಸ್ವಲ್ಪ ಸಂದಾದ ಇನ್ನಿತ್ತ ಈ ಸಂಚಿಕೆಗಳ ಮಾತಿರಲ್ಲ ಕುಡ್ರ ಮೊಕೆಡೆದುಕೊಂಡೊಂದಲೆ ಭಿನ್ನಾದಿಗದ ಪೀಠೋಡು ಮುರ್ತಾತೆರು ತೀರ್ಪುಗಾರರಾದ ನಮ್ಮ ಕೂಟು ನುಂಡುಮಲ್ದಿ ಚಿತ್ರನ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಅಂಚನೆ ಭಿನ್ನಾದಿಗೆಡ್ ಕುಲ್ದೇರು ದೂರದ ಬೆಹರಿನಿರ್ದ ಬೈದಿಂಚಿತ್ತಿನ ಕಮಲಾಕ್ಷ ಅಮೀನ್ರ ಆ ಮೂಜಿ ಜನಲ ಮಾತ ಕಲಾವಿದರ ಪ್ರಭಾದ ಕಲಾಭಿಮಾನಿಗಳ ಪ್ರಭಾದ ಮೋಕೆಡೆ ಎದುಕೊಂಡೊಂದು ಬಂದುಲೆ ಸಾರ ಸುಲ್ಲು ಪಂದು ಒಂಜಿ ಮದ್ಮೆ ಮಲ್ಪೊಲಿಗೆ ದೇಪಣ ಅಂಚಿತ್ತಿನ ಪುಣ್ಯದ ಕಾರ್ಯ ಮದ್ಮೆ ಅಂಚನೆ ಒಂಜಿ ಪಾತೆರ ಉಂಡು ಮದ್ಮೆ ಮಲ್ತು ತೂಲ ಇಲ್ಲಿ ಕಟ್ಟದು ತೂಲ ದಯಪಂಡ ವಾವ ನಮನೆಡ್ಲ ಕೈಕಾರ್ ಆಡಂಡಲ ಕೈಕಾರ್ ಪಂದಾಂಡಲ ಕೈಕಾರ್ ದಖಂಡಲ ಒಂಜಿ ಮದ್ಮೆ ಮಲ್ಪರೆವಡು ಅತ್ತಂದಾಂಡ ಇಲ್ಲಿ ಕಟ್ರೆವಡು ಆತು ಸುಲಭಡವು ಕೋಡಿ ಎತ್ತುಜಿ ಅಂಚಿತ್ತಿನಲ್ಪ ವಿಶೇಷವಾದ ಒಂಜಿ ಮದ್ಮೆ ಮಲ್ಪೊಡೊಂದಾಂಡ ಐಟ್ಲ ಒಂಜಿ ಪೊಣ್ಣಾಗ ಮದ್ಮೆ ಮಲ್ಪೊಡೊಂದಾಂಡ ಅಲ್ಲ ಅಪ್ಪೆಮ್ಮೆ ಎಂಚೆಂಚಿನ ಬಾಂಜಿಬಾಯಿ ಕಟ್ಟದು ಕಾಸನು ಒಟ್ಟು ಮಲ್ಪೇರು ಬಂಗಾರ ಪದ್ದೆ ಗುದ್ದಾದ ಪಾಡುವೇರು ಅಂಡ ಕೆಲವು ಜೋಕಲಿಗೆ ಅಕಲ ಅಪ್ಪೆಮ್ಮನ ಬಂಗನ ಗೊತ್ತಾಪುಂಡು ಅಂಡ ನನ್ನ ಕೆಲವು ಜೋಕಲಿಗೆ ಅಪ್ಪೆಮ್ಮನ ಬಂಗನೆ ಗೊತ್ತಾಪುಜಿ ಅಕಲು ದರ್ಬರಿ ಖರ್ಚು ಮಲ್ಪರೆ ಓಪೇರು ಇಂಚಿತ್ತಿನ ಒಂಜಿ ಮದ್ಮೆ ಆ ಪೊಣ್ಣು ದರ್ಬರಿ ಖರ್ಚು ಮಲ್ಪುಂಚಿತ್ತಿನ ಈ ಪೊಡ್ತರು ಪೊಣ್ಣನ ಅಮ್ಮೆ ವಾವ ರೀತಿಡು ಅಕ್ಲೇಸು ಬುಡ್ಪೆ ಪನ್ಪಿನೇನು ಕುಸಾಲ್ದ ಉರುಟು ನಿಖಲ ದೊಂಬದಿ ಕಡ್ದೇವರ ಬರೊಂದುಲೇರು ಚುಕ್ಕಿ ಕಲಾವಿದರು ಹಲೋ ಏರು ಮಗ ಏರು ಚುಪ್ಪಿಯಾ ಎಂಚಲ್ಲ ಬಾಲ ಎಂಚ ಅನ್ನಿಮುನು ಪುರ ಲಾಯ್ಕಾನ ಮಗ ಓಡೆ ಬಾಯಾರು ಅಂದ ಅಂದ ಓಲು ಅಂದ ಮಗ ಅಂದ ತೊಂದರೆಜಿ ಮಗ ಎಂಕುಲು ಸೌಖ್ಯ ಇಲ್ಲ ಅಂದ ಏ ಪಾರು ಒಂಜಿ ತಿಂಗಳು ಕರೀದ ವಾವ್ ಎಂಚ ಮಗ ಬಿಲ್ಲು ಒಂಜಿ ಎಲ್ಲೆಲ್ಲ ಅಂದಾಜಿದ ಬಿಲ್ಲನ್ನು ಪೂರ ಕೊಡ್ತೆ ಮಗ ಅಂಡ ನಿನ್ನ ಇಂಟರ್ನೆಟ್ ಬುಕ್ ಮಲ್ತು ಗೂಗಲ್ಡ್ ಪೂರ ಸರ್ಚ್ ಮಲ್ತು ಕೆಲವು ಆರ್ಡರ್ ಕೊಡ್ತತ್ತ ಐತಾಯಿ ಬೈಜಿ ಅಂದ ಗೂಗಲ್ದಾಯಿ ಒಯ್ತೆ ಪೋತೆ ಎಂದು ಗೊತ್ತಾಬಜಿ ಎಂಗ್ ರಡ್ಡು ಸಾರಿ ಫೋನ್ ಮಲ್ತೆ ನನ್ನೆಲ್ಲ ಬರ್ಪೆ ತೋಜಿ ಅಂದ ಇನಿ ಬರ್ಪೆ ಬಂತೆ ಏತು ಪೊರ್ತು ಬರ್ಪೆ ಎಂದು ಬಂತಿಜೆ ಅಂದ ಸರ್ ನಮಸ್ತೆ ಒಂಜಿ ಮಿನಿಟ್ ಮಗ ಒಂಜಿ ಮಿನಿಟ್ ಸರ್ ನಮಸ್ತೆ ಏರಿ ಯಾ ಗೂಗಲ್ ಮಾತಾಡು ಗೂಗಲ್ ಅಂದು ಒಂಜಿ ಮಿನಿಟ್ ಬಾಲ ಓ ಬಾಲ ಅಲ್ಲ ಗೂಗಲ್ ದಾಯ ಬತ್ತಿ ಗೂಗಲ್ ದಲ್ಲೇ ಕಾಣಲ್ಲ ಈತ್ ಮಲ್ಲ ಕಾಲ್ ಈತ್ ಮಲ್ಲ ಒಳ್ಳೆ ಮಾರ ಅಂದ ಬೈದೆ ಓಕೆ ಮಗ ದೀಪ ಎಂತ ಬಿಲ್ಲು ತುಪ್ಪೆ ಬಾಲ ಬಿಲ್ಲು ತುಪ್ಪೆ ಅನ್ನವಾ ವಾ ಓಕೆ ದೀಪ ಸರ್ ಬೊಕ್ಕ ವಿಶೇಷ ದಾಲೇಜ್ ಒಂದು ಈರು ಮ್ಯಾನೇಜರ ಹತ್ತು ಯಾನ್ ಅಸಿಸ್ಟೆಂಟ್ ಸರ್ ಮ್ಯಾನೇಜರ್ ಅಸಿಸ್ಟೆಂಟ್ ಅಂದು ಸರ್ ఒక ಮ್ಯಾನೇಜರ್ ಒಳ್ಳೆ ಆರು ಬರೋದಿಲ್ಲ ಸರ್ ಒಳ್ಳೆ ಬತ್ತೇರಲ್ಲೇ ಬತ್ತೇರು ಸರ್ ನಮಸ್ಕಾರ ಐ ಆಮ್ ಪಚ್ಚು ಫ್ರಮ್ ಗೂಗಲ್ ಅಂದು ಸರ್ ಇರ್ನ ಫಂಕ್ಷನ್ A to Z ಐಟಮ್ ರೆಡಿ ಮಲ್ದಿರೆ ಯಾನ್ ಸರ್ ಬಾರ್ ಲಾಯ್ಕತ್ತು ಸರ್ ಫಂಕ್ಷನ್ ಚಾತು ಸೂಪರ್ ಆತು ಸರ್ ಈಗ ಲಂಚನೆ ಸರ್ ಸರ್ ಇತ್ತೊಂದು ಚೂರು ಬಿಲ್ ತುಕಾನೆ ಸರ್ ಪಲ್ಲೆ ಬಿಲ್ ಬಲ್ಲೆ ನಮ್ಮ ಮಗಲ್ ಫೋನ್ ಮಾಡ್ತ ಬಂತಲ್ಲ ಬಿಲ್ ಬಲ್ಲೆ ನಿಕಲ ಮಿಸ್ಟರ್ ಮಾಧವ್ ಸರ್ ಬಿಲ್ ಕೊರ್ಲೆ ಸರ್ ಬತ್ತೊಂದೆ ಮುಂದೆಂಚಿನ ಮಾರ ಬಿಲ್ಲಿ ಸರ್ DC ಆಫೀಸ್ ದ ಫೈಲ್ ದಲ್ಲ ಕೊಂಡು ಮಾರ ಬಿಲ್ಲು
ಇಂದೇನು ಓದಾರೆ ಹೆಂಗ್ ಕಾಪುನ ಮಾರ ಈತಿತ್ತು ಬಲ್ಲ ಬಿಲ್ಲುಂಡು ಮಾರ ಏನಾರ್ಥ ಸರಿ ಆಪುಜಿ ಇಂದೇನು ಒಂಜಿ ಓದುದು ಬಲ್ಲ ನಮ್ಮ ಸರ್ ಯಾನೇ ಪನ್ನೋಡು ಸರ್ ಓದ್ ಬಲ್ಲ ಸರ್ ಪನ್ಪೆ ಹಾ ಸರ್ ಹಾ ಸುರುಕು ಅಮ್ಮಡೆ ಓಡೆ ಓಡೆ ಸಾರಿ ಸರ್ ಸಾರಿ ಸರ್ ಒಡೆ? ಸಾರಿ ಸರ್ ಪೈತು ಪೋತಿನ ಸರಿ ಬಾಗಿಲ್ ಸರ್ ಸರ್, ಅಮ್ಮಡೆ ಪಂಡ ಕಾಣನಮ್ಮ ಕೈ ಮುಗಿರ ಬೋತದ ಮಾರಿಯಮ್ಮ ನಡೆ ಆ. ಅಮ್ಮಡಿ ಅಮ್ಮ ನಡೆಗೆ ಓ ನಾಲಾಯ್ ಸರಿ ಜಾತಿನ ಅವು ಅಮ್ಮಡೆ ತುಂಬೆ ಮಾರಿ ಅಮ್ಮ ನಡೆ ಕಾಂಡೆ ಬೋತೀರಿ ಅಲ್ಲೂ. ಎನ್ನ ಅಮ್ಮಡೆ ಪನ್ಪಾತ ಮಾರಾಯ್ ಸಾರಿ ಸರ್ ಪಡೆ ಸರ್ ಕುಂಕುಮಾರ್ಚನೆಗೆ 20 ರೂಪಾಯಿ ಕೂತ ಪೂಜೆಗೆ 250 ರೂಪಾಯಿ ರಂಗಾಲಂಕಾರ ಪೂಜೆಗೆ 500 ರೂಪಾಯಿ ಒಂಜಿನಿಂದ ಅನ್ನದಾನ ಸೇವೆಗೆ 18,000 ಸರ್ ಟೋಟಲ್ 17,770 ಸರ್ ಪ್ಲಸ್ 501 ರೂಪಾಯಿ ಎಷ್ಟ ಸರ್ ಹೌದೇ ಸರ್ ಟಿಪ್ಸ್ ಸರ್ ಏರಿಗ್ ಭಟ್ರಿಗೆ ಮತ್ತು ಮಾರ ಒಂಜಿ ಕಾಂಡದ ಪೂಜೆಗೆ ಎನ್ನ ಬಾಲದ ಮದುವೆದಕ್ಕೆ ನಿಕುಲು ರಂಗ ಪೂಜೆ ಕೂಡ ಇಂಚ 18,000 ಒನಸ್ತ ಬಿಲ್ಲ ಮಾರ ಯಾನು ಒಲ್ತು ಕೊರ್ಪುನು ಮಾರ ಈ ನಮ್ನೆ ನಿಕುಲು ಗೂಗಲ್ ಸರ್ಚ್ ಮಾಡ್ತಾಳಂದು ನಿಕುಲು ಒಟಾಸಿ ವಾಟರ್ ತೊಂದರತ್ತ ಮಾರ ಕೂಡ ಇಂಚಿನ ಬಟ್ರೆಗೆ ಟಿಪ್ಸ್ ಅತ ಪಾಡು ದುಂಬು ಪಾಡು ದುಂಬು ಸರ್ ತುಂಬುವ ಕತೆ ಸರ್ ಮದುವೆದನಿ ಕಾಂಡೆ ಆಯ್ತದ 25,000 ಆಜಿನುದು ಸರ್ ಎಂಚ 25,000 ಆಜಿನುದು ಆಯ್ತದ ಹೌದಾನೆ ಆತು ಅವು ಎಂಕಲ ನೆಟ್ಟು ದಾಲ ಡೋಂಗಿಜಿ ಸರ್ ತಾನೆ. ಐಟಮ್ ಬಿಲ್ಲುಂಡು ಸರ್ ಪಲ್ಲೆ ಸರ್ ಪಾರ್ಲದ ಎನ್ಮ ಜನ ಅಕ್ಲೆ 16,000 ಸರ್ ಬೊಕ 4 ಅಟ್ಟಿಗೆ ಮಲ್ಲಿಗೆ ಮದಿಮಲ್ಲಿಗೆ 4 ಅಟ್ಟಿಗೆ ಬತ್ತನ ಬಿನ್ನೆರಿಗೆ ಜಾವು ಅಕ್ಲೆ ಮೆಕ್ಲೆ ಪಂಡಿತ 4 ಅಟ್ಟಿಗೆ ಹಾಕ್ಲಿಕ್ಕೆ ಸರ್ ಬೊಕ 2,000 ಎನ್ಮನ್ನೋದು ಟೆಂಪೋ ಬಾಡಿಗೆ ಸರ್ ಅಂದ. ಬೊಕ 1,000 ಎಷ್ಟು ಸರ್ ಹೌದಾ ಎಕ್ಸ್ಟ್ರಾ ಸರ್ ಬ್ಯೂಟಿ ಪಾರ್ಲರ್ ದಗಲೇನುಂಡತೆ ಎಸಿಗೆ ಅಡ್ಡೆ ಬಂದಿನ್ ಅಂಚುಂಡತೆ ಅಗಲ ಮೇಕಪ್ ದಲ್ಲಾರ ಬಲ್ಲತೆ ಐಕ್ 1,000 ರೂಪಾಯಿ ಎಕ್ಸ್ಟ್ರಾ ಏಸಿದ ಅಂದ ಅನ್ನನ್ ಅತ್ತು ಮಾರ ಎನ್ನ ಮಗಳನ್ನು ಮೇಕಪ್ ಮಲ್ಪೆರ ನಿಕುಲು ಬ್ಯೂಟಿ ಪಾರ್ಲರ್ ನಕಲಿ ಎಸಿ ಗಾಡಿ ಕಲಾಯ್ದಿನ ಮಾರ ನಮೆ ಎನ್ನ ದುಂಬುದ ಮಗಲ್ನ ಮದಿಮೆ ಆತನ ಮಾರ ಬರಿತೆಲ್ಲದ ರಾಧಕ್ಕಯ ಅಲ್ಲಿ ಮೇಕಪ್ ಮಾಡ್ತೀನಿ 1 ರೂಪಾಯಿ ತೊಂದಿಜೇರು ನಿಕುಲು ಈತ ಬಿಲ್ ಬತ್ತಂದು ಕಲಾಯ್ತಾರತ್ತ ಮಾರ ಯಾನು ಒಲ್ತು ದಿಂಜಾವನು ಮಾರ ಸರ್ ಸರ್ ದುಂಬುವಯ ಪಾಡು ಸರ್ ಕಾಣೆ ಮೂರ್ತದ ಪಟಕಿದ 10,000 ಗಾಡಿದ 80,000 ಸರ್ ಪಟಾಕಿದ 10,000 ಗಾಡಿದ ಎನ್ಮ ಸಾರ ಎನ್ಮ ಸಾರ. ಹೌದಾ ನೆಂಚ ಸರ್ ತುಲೆ ಸರ್ 100 ಶೋಡ್ದ 15 ಇತ್ತನ್ ಪಕ್ಕ ಎನ್ಮ ಸಾರ ಎಡ್ಮ ಸಾರ ಗಾಡಿದ ಗಾಡಿದ ಅನ್ನ ಓ ಗಾಡಿದ ಎಂಗ್ಲು ವಾಡಿಡ್ ಬಂದಿನಿ ಆರ್ಡಿನರಿ ಗಾಡಿ ತಿಕ್ಕಿ ಜಂಗಲೆ ಪೋಡಿ ಸರ್ ಓ ಪೋಡಿ ಕೋಡಿ ಹತ್ತು ಬದಾನೆ ಹತ್ತು ಮಾರ 10,000 ಪಟಾಕಿ ವಾಡಿ ಗಾಡಿ ಕಳೀತಾರತ್ತ ಮಾರ ಏರು ಮಾರ ದಿಂಜಾವನು ನಿಕ್ಲು ಎಂಚಿನ ಸರ್, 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 ಸರ್. ಮಾರ ನಿಕ್ಕಲ್ಲ ಸರ್ ಪಟಕಿದ ಅವಸ್ಥೆ ಗೊತ್ತಿನ ಸರ್ ಒಂದು ಬಾಕ್ಸ್ ರುಪ್ಪುನು ಸರ್ ಐಕ್ ಒಂಜಿಗೆ ತೂಗೋರು ನಂಡು ಸುಯ್ಯ ಬೋಪುನು ಸರ್ ಸುಯ್ ಬೋದು ಅವು ಡಾಮ್ ಅಪ್ಡೌನ್ ಸರ್ ಅಂದು ಸರ್, ಅಂದು ಸರ್. ಅವು ಕಲರ್ ಅದು ಬುರ್ರಿ ಸರ್ ಅಂದು ಸರ್, ಭಾರಿ ಅಂದು ಸರ್. ಸೋಕಾಬಿಡು ಸರ್ ಭಾರಿ ಸೋಕಾಬಿಡ್ತೀಯಾರೆ ಕಲರ್ ಕರ್ಮ ಕಾಂಡ 7:30 ಗಂಟೆಗೆ ಬತ್ತದು ಪಟಾಕಿಗೆ ತೂ ಕೊಡ್ತಾರು ಮಾರ ಅವು ಕಾಲಿ ಸುಯ್ಯ ಮಾತ್ರ ಪೋಯ್ನಿ ಬಿತ್ತು ಪೋನಾಗ ಡಮ್ಮ ದಾರಿದ ಕಾಲಿ ಬೆಜಕರಗಲಕ ಬೋಲ್ತು ಮಾರ ಎಂಚಿನ ಒಂಜಿ ಅವಸ್ಥೆ ಮಾರ ನಿಕಲೇನ ಸರ್ ದುಂಬು ಬಯ್ಯೆ ಹೋಯ್ ಸರ್ ಕಾಣೆ ಮೂರ್ತದ 2 ಕಿಲೋ ಅರಿತ 320 ರೂಪಾಯಿ ಸರ್ ಎಂಚ 2 ಕಿಲೋ ಅರಿತ 320 ರೂಪಾಯಿ ಸರ್ ಶೇಷದಾರಿದ ಅಂದು ಸರ್ ಅಂದು 320 ಅಂದು. ಹೌದಾ ಗಂಚ ಸರ್ ತುಲೆ ಸರ್ ಎಂಕಲು ಶೇಷದಕ್ಕನ ಅರಿ ಉಂಡತೆ ಬಿರಿಯಾನಿ ರೈಸ್ ಯೂಸ್ ಮಾಡಿದೀನಿ ಸರ್ ಹತ್ತುಮೆ ಶೇಷದಾರಿ ದಕ್ಕರು ಬಿರಿಯಾನಿ ರೈಸ್ ಯೂಸ್ ಮಾಡ್ತಿದ್ದೀನ 320 ರೂಪಾಯಿ ಕಿಲೋ ಅಂದು ಸರ್ ಹತ್ತುಮೆ ಐದು ನಿಕ್ಲೆಗೆ ಗೌರ್ಮೆಂಟ್ ದಕ್ಕಲು 1 ರೂಪಾಯಿ ಕೊಡ್ಪೇರತ್ತ ಮಾರ ಐನ್ ಹರಿನ ಕಂತಿಂಚ ದಕ್ಕುದುಲ್ಲೆತ ಮದಿಮಾಲೆ ಸರ್ ಒಟ್ರಾಸಿ ಕಾಸು ಹಾಲ್ ಮಾಡ್ಕೊಳತ್ತ ಮಾರ ಸರ್ ದಕ್ಕೆರೆ 1 ರೂಪಾಯಿ ದಾರಿಲ್ಲ ದಕ್ಕೋಲ್ ಸರ್ ಇತ್ತ ಜನಕ್ಕೂ ಇರ್ನ ಫಂಕ್ಷನ್ ಬರ್ತದೆ ವನಸ್ ಮಲ್ತದು ರೋಡ್ ಫೋನಗ ರಾಘವನ ಮಗಲ ಮದ್ಮೆ ಏತು ಬಾಸ್ ಅಂದು ಸರ್ ಅಂದು ಒಂದು ಸರ್ ಬುದರೇರೆ ಸರ್ ಏರೈ ಸರ್ ಒಂದು ಬುದರೇರೆ ಸರ್ ಇರೇಗತ್ತೆ ಸರ್ ದಕ್ಕುನ ಅರಿ ಸಮತ ಬಿರಿಯಾನಿ ರೈಸ್ ಯೂಸ್ ಮಾಡ್ತಾರೆ ಅವು ಎಡ್ಡೆ ಆಗ್ತದೆ ಅವು ಎಡ್ಡೆ ನನ್ನ ಪಾಡು ದುಂಬು ಪಾಡು ಸರ್ 7 ಜನ ಲೇಡೀಸ್ ಸರ್ ಆರತಿ ಅನ್ಪೇರೆ ಆಕಲೆ ಫಾರ್ ಹೆಡ್ 100 ರೂಪಾಯಿ ಸರ್ ಆಕಲೆ 700 ರೂಪಾಯಿ ಸರ್ ಹೌದಾನೆ ಕಮ್ಮಿ ಮಾಡ್ತೀನಿ ಸರ್ ಅವು ಪೊರ್ನವನಗಲೆ ಉಂಡದೆ ಇರ್ನ ನಿರಕರದಗಲೆ ಅಡ್ಜಸ್ಟ್ ಮಾಡ್ತೀನಿ ಅಂಚೊಂತ ಕಮ್ಮಿ 700 ರೂಪಾಯಿ ಅನ್ನನ್ ಅವು ಅಂದ್ರೆ ಒಂದು ಒರಿಪಾಯಿ ರತ್ತ ಮಾರ ಪುಣ್ಯ ಎನ್ನ ಆತಲ ಹೆವಿ ಅವರ ಬೆಲ್ಲ ತೆರಿಗೆ ಸರ್ ಗಾಡಿ ದವಸೆ ಮದಿಮಲೆ ಪಾಯರೆ ಪೋಸಿ ಗಾಡಿ ಸರ್ ಬೊಕ್ಕ ಅಜ್ಪ ಅಂಬಾಸಿಡರ್ ಕಾರ್ ಬಂತೆ ಸರ್ ಐ ಅವು ದಾಯಿ ಗೊತ್ತುನಿ ಬತ್ತನ ಬಿನ್ನೆರೆಗೆ ಪೋಯರ ಬಾರಿಯರ್ ಬತ್ತೆರ ಅಂಚ ಸರ್ ಅವು ಇಂಚ ಸರ್ ಮದಿಮಲ್ನ ಗಾಡಿಗೆ ದೂರು ಸರ್ ಆಯ್ತಾ ಪಿರೋಡು ಅಂಬಾಸಿಡರ್ ಕಾರ್ ಪೋಪುನಿ ಸರ್ ಲೈಂಡೆ ಪೋಪುನಿ ಅವು ಒಂಜಿ ಪೋನಗ ಸರ್ ಏತ್ತೊಂಜಿ ಖುಷಿ ಆಪುನು ಸರ್ ಏತ್ತೊಂಜಿ ಖುಷಿ ಆಪುನು ತೀಯರೆ ಎಂಚಗ ಸರ್ ಈ ರಾಜಕಾರಣಕ್ಕಳು ಪೂರ ಪೋಪಿರತ್ತೆ ಒಂಜಿದ ಪಿರೋಡು ಒಂಜಿ ಅಂಚೆ ಸರ್ ಬಾರಿ ಖುಷಿ ಆಪುನು ಸರ್ ತೀಯರೆ ಬಾರಿ ಖುಷಿ ಆಪುನು ಬಾರಿ ಖುಷಿ ಆಪುನು ಹೌದು ಸರ್. ಅಜಿಪ್ಪ ಅಂಬಾಸಡರ್ ಕಾರು ಮದಿಮಾಲ್ನ ಪಿರಾಡು ಬರ್ರೆ ಐಟು ವಾಲ್ಗ್ ಬೈದಿನಿ ಕಾಲಿ ಮುಪ್ಪಾನೆ ಮಾರ ಸಾರಿ ಸರ್ ಪಿದಾಜಿನ ಅಪ್ಪ ಗಾಡಿ ಸರ್ ಬನ್ನಗೊಂಡತೆ ನಮ್ಮ ಬೈಕಂಬಾಡಿ ಬ್ಲಾಕ್ ಸರ್ ಅಂಚ ಮುಪ್ಪ ಗಾಡಿ ಬ್ಲಾಕ್ ತಿಕೊಂಡು ಸರ್
ನಮ್ಮಾರ ಜನಕ್ಲಿಗೆ ಗೊತ್ತಾವುಜಿ ಮಾರ ಈ ನಮ್ನೆ ಬೈಕಂಪಾಡಿ ಬ್ಲಾಕ್ ಆಪುಡು ಐನಿ ಏರ್ಲ ಸರಿ ಮಲ್ಪುಜಿ ಒಂಜಿ ಅರ್ಜೆಂಟ್ ಆಂಬುಲೆನ್ಸ್ ಬೋಡಲ್ಲ ಬೈಕಂಪಾಡಿ ಒಂಜಿ ಕ್ಲೀನ್ ಆಫ್ ಬತ್ತ ಮಾರ ಭಯಂಕರ ಕಷ್ಟ ಆಂಡ ವಾಲ್ಗೆ ಕರೆಕ್ಟ್ ಟೈಮ್ ಬತ್ತ ಎತ್ತನತ್ತ ಅವು ಎಂಕು ಖುಷಿ ಪಾಡು ತುಂಬ ನನ್ನ ಹೆಂಚಿನ ಬಿಲ್ಲುಂಡು ಸರ್ ಒಕ್ಕ ಮದಿಮಲೆ ಎದ್ಕೋನ್ಯಾರ 30 ಜನ ಸುಮಂಗಲಿಯರು ಸರ್ ಅವು ಎಂಚ ಗೊತ್ತುನೆ ಈ ಸುಮಂಗಲಿಯರು ಪೂರ ಕಲಸ ಬಸ್ತದೆ ಇಂಚ ಉಂಟೋನಿ ಸರ್ ಅವು ಒಂಜೇಲ ಕಸ ಸಾರಿ ಸರ್ ಬ್ಲೌಸ್ ಪೂರ ಪಾಡ್ದು ಅವು ಒಂಜಿ ಬಾರಿ ಸೋಕ ತೋಜಿನ ಸರ್ ಅಕ್ಕಲ 30 ಸರ್ ಅತ್ತುಮೆ ಒಂದು ಎನ್ನ ಮಗಲ್ನ ಮದಿಮೆನ ಅತ್ತು ಮಾರ ಅತ್ತು ಬ್ರಹ್ಮ ಕಲಸ ಬತ್ತೊಂದು ನಿಕುಲು ಇಂಚು ಅಂತಾರೆ ಸ್ವಾಮೀಜಿ ಎಂಟ್ರಾಪಿನ ಮಾರ ನಿಕುಲು ಈ ನಮ್ನೆ ಕಲಸ ಬತ್ತೊಂದು ಒಂಜೇ ಲೆಕ್ಕದ ಸೀರೆನು ಪತ್ತೊಂದು ಕಲಸ ಬತ್ತೊಂದು ಪೊಂಜೆಲು ಉಂಟದತ್ತ ಮಾರ 30 ಜನ ಅಕ್ಲ ಬಿಲ್ಲೆತ್ತಿ 30 ಸರ್ 30 ಸರ್ ಅಂದು ಸರ್ ಭಾರಿ ಕಡಿಮೆ ಅಂದೆ ಭಾರಿ ಕಡಿಮೆ ಅಂದೆ ಸರ್. ಸರ್ ನಮ್ಮೈತೆ ಕ್ಯಾಟ್ರಿನ್ ಬರ್ಕನಾ ವನಸೆಂಚಾತು ಸರ್ ವನಸೆಂಚಾತು ಜಸ್ಟ್ ಮಿನಿಟ್ ವನಸೆಡ್ಡೆ ಆತದೆ ಎಂಕೊಂಜಿ ಪ್ರಶ್ನೆಗೆ ಉತ್ತರ ಕೊರಡು ಅವಳು ಉಪ್ಪಡಿಯೇರು ಬಳಸಿದಿ ಉಪ್ಪಡಿಯೇರು ಬಳಸಿದೀನಿ ಬಾರಿ ಬೇರೆಕ್ಕೆ ಉಪ್ಪಡಿಯಾನೆ ಸರ್ ಬಳಸಿದಿ ಉಪ್ಪಡಿಯಾನೆ ಬಳಸಿದಿ ಸರ್ ಅತ್ಮೆ ಒಂಜೇ ಒಂಜಿ ಇರೆಕ್ ಉಪ್ಪಡು ಬಳಸ್ತಾನವೇ ಸರ್ ಅಂತ ವಿಷಯ ಗೊತ್ತು ನೀರಿಗೆ ವಿಷಯ ಗೊತ್ತು ಟೇಬಲ್ ಪೂರ ಏನಾರ್ದೆತ್ತಾರ ಪಕ್ಕ ಉಪ್ಪಡು ಓಡೆ ಬಳಸಿನಿ ಅಂಚೊರ ಇಂಚೊರ ಪೋಯಿನಿ ಬತ್ತೀನಿ ಸರ್ ಅಂದ್ ಸರ್ ಉಪ್ಪಟ್ಟು ಕೊಡ್ತೀನಿ ಅಂದ್ ಸರ್ ಎಂಚಿನದು ಇಂದ ಜನ ಮಾರಾಯ ಸರ್ ಇರ ಅಂದಾಜಿ ಮಲ್ದ ರಜ್ಜೆ ಗೊತ್ತಿತ್ತು ಸರ್ ವನಸ್ತ ಹಾಲಡು ಒಂಜಿ ಮೂಲೆಟ್ ಮಲ್ಲ ಕುರಿ ಅವೇನ್ ಫುಲ್ ನ್ಯಾಕೆಟ್ ಮಲ್ತು ಐಕ್ ಮಸಾಲೆ ಜಿಂಜಾತ್ ಎಂಕಲ್ ಇಂಚ ನೇಲ್ಪಾದ್ ಅಡಿಟ್ಟು ತೂಪಾರ್ದಿತ್ತ ಸರ್ ಅವೇನೊಂಜಿ ತಿಂದ್ರೆ ಜನಕ್ಕುಲ ಅರಂಟೊಂದಿತ್ತೇರ್ ಸರ್ ತೆಲಕೈ ಬಿಚ್ಚಲಕ ಬಿಚ್ಚೋತ್ತೇರ್ ಸರ್ ಅತ್ತಮೆ ಈರ್ ಆ ಕೋಣೆಡ್ ಒಂದು ಕುರಿಕನೇಲ್ ನೇಲ ಅವನೇನು ಎನನೆ ಕೊನೋದು ಇಂಚ ನ್ಯಾಕೆಡ್ ನೇಲದು ಅತ್ತ ಮಾರ ಏರು ಮಾರ ಕಾಸು ಕೊರ್ಪಿನಿ ಒಟ್ರಾಸಿ ತಿನ್ಪೇರು ಬಂದು ಈ ಪುರಾ ಬಿಲ್ಲು ಮಲ್ತು ಮಗಲ್ ಬಂತಲ್ ಕೊರ್ಪತ್ತ ಯಾನು ಒಲ್ತು ಜಿಂಜಾವನು ಮಾರಾಯ ಸರ್ ದುಂಬೋಯೇ ಫಸ್ಟ್ ನೈಟ್ ಏನ್ ಚಾತನ ಸರ್ ಫಸ್ಟ್ ನೈಟ್ ದ ಫಸ್ಟ್ ನೈಟ್ ಅರೇಂಜ್ಮೆಂಟ್ ಅಂದು ಸರ್ ಸೂಪರ್ ಆತನ್ ಬೇ ಅಂದು ಸರ್ ಎಂಕಲ ಇಲ್ಲಾಡ್ತಾನೆ ನಾಗಮಂಡಲ ಇತ್ತಂದ ದಾಯ್ ಸರ್ ತಾಯ್ತು ಬೋತಿನ ಮಂಚವದ ಕಾರ್ಗು ಬಜ್ಜೈ ಸುಂದರತ ಮಾರಾಯ ನಿಕುಲು ಎನ್ಮ ಬೊಂಡನು ಫ್ಯಾನ್ಗೆ ಕಟ್ಟದೀನಿ ಎನ್ನ ಅಪ್ಪೆ ಜಸ್ಟ್ ನಿಲ್ಕನಾಗ ಅಡ್ಜಸ್ಟ್ಮೆಂಟ್ ತಪ್ಪುಂಡು ಗೆಂಡಲಿ ಬೊಂಡ ಎನ್ನ ಅಪ್ಪನ ತರಕ ಬಿಡ್ದು ಅಪ್ಪೆ ಖಾಲಿ 4 ಮೂಲೆಗೆ 4 ಟ್ಯೂಬ್ ಲೈಟ್ ಕಟ್ಟದಾರು ಅವು ಎಂಚಿನ 2020 ಮ್ಯಾಚ್ ಉಂಡ ಮಾರಾಯ ಅವರು ಅಂದೆ ಪೂರ ಬಿಡು ಫ್ರೂಟ್ಸ್ ಕಣರ ಬಂತ ನಿಕುಲು ಫ್ರೂಟ್ಸ್ ಎಂಜ ಕಣೈದಾರು ಗೋಣಿಡ್ ಮಲ್ಲ ಪೆಲಕಾಯಿ ಕಣೈದಾರು ಮಾರ ಪೆಲಕಾಯಿನ ಪುಲ್ಯ ಮುಟ್ಟೆಂಜ ಪಚ್ಚಿಲ್ದೆ ತುಕ್ಕುಲೊಂಡ ಕಂಡನಿ ಬಿಡದಿ ಕೂಡ ಕರ್ಕುಂಡ ಬತ್ತವಾಯ್ತಾರು ಯಾನು ಪಂತ ನಿಕ್ಲು ಗೊಂಜಿ ಮದಿಮಾಲೆ ಗೊಂಜಿ ಎಲ್ಲ ಗಿಂಡೆ ಕಣಲೆ ಪಂತೆ ಅಂತ ಪೇರು ಬರ ನಿಕ್ಕುಲ್ ದಾದ ಕಣೈತಾರು ಭೂತೋಗದೀಪನ ಎಲ್ಲ ಗಿಂಡೆ ಕಣೈತಾರು ಐನು ಉಲಾಯ್ ದೀತಮೆ ನಿನ್ನಲ್ಲ ದೈವದ ಒಂದುಂಡ ಮಂಚವು ಐಟು ಕೊಣೋದಿಲ್ಲ ಅವಳು ಮದಿಮಾಲೆಗೆ ಪೇರು ಬಾರತ್ತೀನಿ ಮಾರ ಭೂತೋಳಿಗೆ ಪೇರು ಬಾರ ತಿನ್ನತ್ತು ಮಾರ ಎಂಚಿನ ಒಂಜಿ ಅರೇಂಜ್ಮೆಂಟ್ ಮಾರ ನಿಕ್ಕಲ ಸರ್ ಅವಸಯ್ಯಡೆ ಈರ್ನ ಅಮ್ಮ ಒಲ್ಲೇರು ಸರ್ ಈರ್ನ ಎನ್ನಮ್ಮ ಅಂದ್ ಎನ್ನಮ್ಮ ಉಲಾಯ್ಲೆ ಓಪ ಓಪ ಅಂದ ಏರ್ ಬೈತಿದ್ದುಲೇ ಓಪ ಅವತ್ತಿರು ರಾಘವ ಓ ರಾಘವ ಅಪ್ಪ ಓ ಬೈತಿದ್ದುಲೆಗೆ ಏರ್ತಿಯಾರ ಒಂದೇರು ಓ ಒಂದೇರು ಒಂದು ನಮ್ಮ ಚುಪ್ಪಿನ ಪೂರ ಅರೇಂಜ್ಮೆಂಟ್ ಬಂತೈತೆ ಗೂಗಲ್ ದಾಯಿ ಗೂಗುಲಿಯೇ ಗೂಗುಲು ಎಂಚಿ ಕರ್ಮ ಗೂಗುಲ್ ಮೇ ಮೊಕಲ ಗೂಗುಲ್ ದ ಬೇರೋಡು ಎನ್ನ ಬಂಜಿ ಮೂಜಿ ದಿನ ಗುಲ್ಗುಲ್ ಅವಂತುಂಡು ತಾನೆ ತಾನೆ ದೊಡ್ಡ ಓ ಇರ್ನದಾಲ ಆರ್ಡರ್ ಉಂಡಾ ಎಂಚ ಇರ್ನದಾಲ ಆರ್ಡರ್ ಉಂಡಾ ಉಂಡು 1 ಮಿನಿಟ್ ದೊಡ್ಡ ಬಲ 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 ಅರ್ನ ವಾಡು ದೊಡ್ಡ ಪಲ್ಲೆ ಒಂದು ದಾದ ಆರ್ಮಾನ್ಯ ಅತ್ತಿಯ ಲ್ಯಾಪ್ಟಾಪ್ ಯೇ ನಿಕ್ಕಲ್ಲ ಕನಕ ಉಂಡಾ ದಾದ ದೊಡ್ಡ ದೊಡ್ಡ ನಿಕ್ಕಲ್ಲ ಗೂಗುಲ್ ದ ತಿನ್ನದು ಬದುಕುನನೇ ಬಂಗಾತಂಡು ಸೈತಂದ ಪೊತ್ತಾರೆ ಬೋಡತ್ತ ಐಕ್ ಅಪ್ಪೆ ಗುಂಡದೆ ಭಯಂಕರ ಟೆನ್ಷನ್ ಆತನ್ ಮಾರ ಮೂಜಿ ದಿನದಿಂದ ಬಂಜಿ ಸಾರಿ ನಿಕ್ಕಲ ತಿಂದು ಮಂಡೆ ವೆಚ್ಚದ ಎಂಚೆಂಚಿನ ಪಾತ್ರೆ ಒಂದು ಗೊತ್ತನೇರಿಗೆ ಲಾಸ್ಟ್ ಮುರಣಿ ದಾದ ಮಲ್ತೇರು ಉಳಾಯಿ ವಿನ್ನರ್ ಬೈದಿನ ಬಾಲ ಎತ್ತಲ್ ಆಲ ಚಪಾತಿ ಮಲ್ಪೆರ ಉಂಡೆ ದಿದಿತ್ತಲ್ಲ ಆ ಮೂಜಿ ಚಪಾತಿ ಉಂಡೆನು ಗುಳುಂಕ ನಿಂಗೇರು ನೀರು ಬಾರ್ದು ಅವು ಓಟೆ ಪೋದು ಜಾಮ್ ಬಾತನ್ ಗೊತ್ತುಜಿ 5 ಬೊಕ್ಕ ಸರಿ ಆಯ್ನಿ ಎನ್ನಪ್ಪೆ ಗೊತ್ತುನಾ ಗೊತ್ತನೇ ನಿಕ್ಕಲ ಗೂಗಲ್ ಪಾಸ್ತಾದಿಂದ ದೊಡ್ಡ ದೊಡ್ಡ ಇಲ್ಲ ದೊಡ್ಡ ದೊಡ್ಡ ಇಲ್ಲ ಏನಿರುತ್ತೆ ನಿಂಗೆ ದಾದ ದೊಡ್ಡ ನಿಕ್ಲ ಹನಿಮೂನ್ ದ ಕತೆ ಪನ್ವರ ದೊಡ್ಡ ಎನ್ನಪ್ಪೆಗೆ ನಾಚಿಕೆ ತುಳ್ಳ ನಾನಿ ಮುಂದ ಕತೆ ಅಪ್ಪೆ ಪಲ್ಲೆ ಹಾಕ್ಲೆ ನಾರ್ಬು ಪಲ್ಲೆ ನಾನಿ ಮುಂದ ಕತೆ ಮಗ ಎಂಕಲ್ ನಲ್ತಾರ್ನ ಒಂಜೇ ಚೋರ
ಅನುಮುನು పోయింది ఆవు బంద పిదండు పోయారా ಒಡೆ ಬೋಪಿನಿ ನಾನೇನು? ಬರ್ಸದ ಬೊಲ್ಲ ಅಲ್ತರ್ದೆ ಬೀರ ಕೂಡ 10-15 ದಿನ ಬಿಡ್ತು ಮೇರ ಚೊರೆ ಅನುಮುನು పోయి పోయారా ತಂಗನೆ ಮಂಗನೆ ಮಲ್ತದ ಆವು ಬಂದ ಪಿದಂಡು ಕೂಡ ಅಲ್ತೆ ಪೀರ ನಾನಂಡು ಆರ್ನ ಕುಟುಂಬ ತೀರ್ಪೋಯರ್ಗೆ ಅಂಚ ಕೂಡ 20-25 ದಿನ ಬಿಡ್ದು ಕೂಡ ಮೇರ್ನ ಚೊರೆ ಅನುಮುನು పోయి ಎಂದು ತಂಗನೆ ಮಂಗನೆ ಮಲ್ತದ ಆವು ಬಂದ ಪಿದಂಡು ನಾನಂಡು ಎಂಕಿಲ್ಲ ಗಾಬುಜಿ ಎಂಚಿನ ಪಾತೆರು ವಾರು ಇರ್ರಿ ಹಲೋ ಅಂದೆ ಆವ್ ಯಾನ್ ದಾದಾಲ್ಪುನು ಅಂದು ದಾದಾನ ಮಲ್ಪಡತ್ತನ್ನ ಅಂದು ಎರೆಜ್ಮೆಂಟ್ ಮಲ್ಪಯ ನೀರು ಮಂಡೆ ತಲ್ಪ ಜಾನ್ ಮಲ್ಪಯ ಆವನ ದಾಲ ಮಲ್ಪಯ ಆವೇ ಟೆಂತಲ್ ಬಜ್ಜಿ ಆವ್ ದೀಪ ಸರ್ ಬಿಲ್ಲಿ ಒಟ್ಟುಗು ಬಿಲ್ಲು ಕೊರ್ಕ ಮಾರ ಮೂಳು ಮಂಡೆ ಬೆಚ್ಚಲ್ಲೋಡು ಅದೇ ಯಾನು ದುಂಬುದ ಮಗಲ ಮದಿಮೇರ ಎನ್ನಲ್ತ ಊರ್ದ ಜಾಗೆ ನಡವುದಿತ್ತೆ ಐನ್ ಎಲ್ಲ ಕಟ್ಟಿಚಿಂದ ಐನ್ ಬ್ಯಾಂಕ್ ತಕ್ಕಳು ಸೀಸ್ ಮಲ್ಪೇರ್ಗೆ ಮಾರ ಯಾನು ದಾದಾಲ್ ಮುಂದೆ ಮಂಡೆ ಬೆಚ್ಚಡುಲ್ಲೆ ದನಿ ಈರ್ದಾಲ ಮಂಡೆ వెచ్చాలి పొడిచి ఎన్న దొడ్డగుండది ఎర్మల్ ఎడమెక్కర జాగున్ అంట ಒಂಜಿ ಕೆಲಸ ಎನ್ನ ದೊಡ್ಡ ಕೊಂಚ ಧಮ್ಕಿ ಕೊರೋಡಿ ಐಟ್ ಮಾರ್ದ ಜಾಗನುಂಟೆ ಇರುವಂತೆ ಕಾಸು ಕೊರ್ಪೆ ಸಾಲ ಕೊಡು ಕೊರ್ಪೆ ನೀನು ನಂಬರ್ ಬನ್ 97 47 777 777 ಒಂಜಿ ಮಿನಿಟ್ ಕುಡಾರ ಬನ್ 97 47 777 777 ಏತ್ ಬಂಗಾಂಡಲ ಒಂಜಿ ತಪ್ಪುನು ಮಾರ ಭಯಂಕರ ನಂಬರ್ ಕುದರ್ ಬನ್ನಾರ ಕುದರ್ ಸುಮತಿ ಬಂದ್ ಹಲೋ ಏನ್ ಮಾತಾಡ್ರು ಸುಮತಿ ಅಕ್ಕನ ಅಂದ್ ಯಾನ್ ನಕ್ಸಲ್ ನಾಯಕ ವಸಂತೆ ಪಾತೇರು ಅಂದ್ ಇರ್ನ ಮಗನ್ ಯಾನ್ ಕಿಡ್ನಾಪ್ ಅಲ್ದೆ ಅಂದ್ 2 ದಿನ ತೊಲ ಈರೆಂಕ ಕಾಸು ಕೊಡೋಡು 10 ಲಕ್ಷ ರೂಪಾಯಿ ಕೊಡೋಡು ಇಜಿನ ಇರ್ನ ಮಗನ್ ಕೆರ್ಪೆ ಅಂತ ಗೊತ್ತಾನಂತೆ ಎಂತ ಯಾನ್ ನಕ್ಸಲ್ ಎತ್ತ ಇರೆಗ್ ದೌಟ ನಮ್ಯಾ ಒಂಜಿ ಕೈ ಬಾಂಬ್ ದಕ್ಕು ಒಂಜಿ ಕೈ ಬಾಂಬ್ ದಕ್ಕುಮೆ ಎಂಚಿನ ಮಾರ ಕಾಂಡ ಬೊಂಬದಟ್ಟೆ ಇಂದು ಕಲೆಸನು ಪೋಪಿನ ಮಾರ ಕೈ ಬಾಂಬ್ ದಕ್ಕ ಈ ದಕ್ಯ ಕೈ ಬಾಂಬ್ ದಕ್ಯ ಕೇಂಡ ಇರ್ನ ಮಗನ ಅರ್ಥನಾದ ಕೇಂಡ ವಾರ್ ರಿಸ್ಕುಡುಲ್ಲೆಂದು ಗೊತ್ತಾನತ್ತ ನೀ ಈರೆಗು ಪಣೊಂದುಲ್ಲೆ ಇನಿ ಈರ್ ಕಾಸು ಕಡುಪುರ್ಜಾರ್ನ ಇರ್ನ ಕೊಂಬ ಬಿರೆಲ್ ದೆಪ್ಪು ಇರ್ನ ಮಗನ ಎಳ್ಳ ದೆತ್ತಿನ ಅರ್ನ ಮಲ್ಲ ಬಿರೆಲ್ ದೆಪ್ಪೆ ಎಳ್ಳಂಜಿ ಕಡುಪು ಜರ್ನ ಅರ್ನ ಮೂಜನ ಬಿರೆಲ್ ದೆಪ್ಪೆ ಅಕೇರಿಗೆ ಅರ್ನ ಕಿನ್ನಿ ಬಿರೆಲ್ ದೆಪ್ಪೆ ಅಂದ ಓಕೆ ಆವ್ ದೀಪ ಕೊರ್ಪೆ ಉಂಡದೆ ಕಾಸು ಎಂಚ ಕೊರ್ಪೆ ಉಂಡದೆ ಪೊಂಜು ಪನ್ಪಿನಿ ಒಕ್ಕಡೆ ಟೈಮ್ ವೇಸ್ಟ್ ಮಲ್ಪನ ಮಾರ ಕಿನ್ನ ಬಿರೆಲು ಕೊಂಬ ಬಿರೆಲು ಮಲ್ಲ ಬಿರೆಲು ಬಂದು ಸುರುಕೆ ಕನ್ಫರ್ಮ್ ಆವಡು ನಿನ್ನ ಮಂಡೆನೆ ಕಡುಪುರೋಟಿ ಗಡೆ ಸೈಟ್ ಹೋಗ್ತೀನಿ 10 ಎಕರೆ ಬಳೆ ಮಾರ ಕೊತ್ತ ಮೂಜಿ ಸನ್ಸ್ ಜಾಗೆ ಅಂದು ದೊಡ್ಡ ಅವು ಪುರ ಸಯ್ಯಾಡು ಕಡೆಕ್ಕಿಲ್ಲ ಇರ್ನ ಹನಿಮೂನ್ ಒಂಜಿ ಬಾಕಿ ಅಂಡು ದೊಡ್ಡ ಒಡೆ ಬಾಕಿ ಅವು ಎಂಕುಲು ಹನಿಮೂನ್ పోతినట్టే ఉన్నొంజి కుర్లే ఆతిని ಇದೇ ಬಲ ದಾದಿ ನಿಕ್ಲ ಗೂಗಲ್ ದ ದನಿಯುಲ್ಲೆತ್ತ ಆಯ ಪೋಷ ಎಂಚಿನ ಪೋಷಿ ಏತ್ ಮಲ್ಲ ಇಲ್ಲು ಗೊತ್ತುಂಡೆ ನಾಲ್ ನಾಯಿಂಡು ಮೂಜಿ ಕಾರುಂಡು ಏತ್ ಪೋಷ ಗೊತ್ತುಂಡೆ ಬಕೊಂಡತೆ ಅರ್ನ ಅಪ್ಪೆಮ್ಮನ ಉಂಟು ಮಲ್ಲ ಆಶ್ರಮಡು ಬರ್ದೇರು ಎಂಚ ಮಲ್ಲ ಆಶ್ರಮಡು ಬರ್ದೇರು ಸನ್ನಿ ಮಿರ್ದು ಬೇಡ ಆಡ ಏತ್ ಕಾಸಿತ್ತಿನ ದಾನವೇ ನಾಲಾಳು ನಾಯಿಪ್ಪಾಡು ನಾಲಾಳು ಕಾರುಪ್ಪಾಡು ಹೋವಿತ್ತಿನ ದಾನವೇ ಅಪ್ಪೆಮ್ಮನ ಆಶ್ರಮ ಬಾರ್ದೇತ ಮಾರ ಆಯ್ ಬಾಡಿ ಮಲ್ಲ ಜನನ ನವೇ ಅಪ್ಪಮ್ಮೆ ಬಂಡ ಏರುಂಬೆ ಅಪ್ಪಮ್ಮೆ ಬಂದ ನಮಕ್ ಜನ್ಮ ಕೋರಿನ ದೇವೇರು ಮಾರ ಅಕ್ಲೇನ ಆಶ್ರಮ ಬಾರ್ನ ತಪ್ಪು ಮಾರಾಯ ಗೊತ್ತನತ್ತ ಇಂದ ನಮ್ಮ ಏಪ ಅಪ್ಪಮ್ಮನ ಮೋಕೆಡು ತುಪ್ಪನ ಅಕುಲ್ಲ ನಮ್ಮನ್ನು ಮೋಕೆಡೆ ತುಪ್ಪೆದು ಗೊತ್ತನತ್ತ ಪರ ತಡ್ಪೆದು ಅಂಬಿದ ಬಲಗೆ ಪ್ರಾಯದಿಂಜಿನ ಅಪ್ಪಮ್ಮಗ ಜೋಕುಲ್ನ ಬಲಗೆ ಈತನ ಏಪಲ ನೆನಪುದಿಯೋಡು ಮಗ ಗೊತ್ತನತ್ತ ಈ ಏಪಲ ನೆನಪುದಿ ಅನ್ನ ಎಡ್ಡಪ್ಪ ಕಾಸು ಶಾಶ್ವತತ್ತು ಅಪ್ಪೆಮ್ಮನ ಚಾಕರಿ ಮಲ್ತನ ನಮಕ್ ಏಳೇಳು ಜನ್ಮಡ್ಲ ಪುಣ್ಯ ತಿಕ್ಕುನ್ಬೆ ಏಳೇಳು ಜನ್ಮಡ್ಲ ಪುಣ್ಯ ತಿಕ್ಕುನು ದಾನೇನ್ ಪರಪ್ಪ ಈ ಪಣ್ಯ ಕರೆಕ್ಟ್ ಮಗ ಇಂದ ಎಂಕ್ಲೆಗ್ ಉನಿಯರ ಗತ್ತಿಚಿನ ಮಲ್ಲೆಚಿ ಯಾಲ್ಲ ಅಪ್ಪೆಲ್ಲ ಏತ್ ಮೋಕೆ ಡುಲ್ಲಂಬೆ ಗೊತ್ತಾ
ಗೊತ್ತಿನ ಮೇ ಎನ್ನ ಪೆನಿ ಯಾನ ಏಪಗ್ಲ ಏತ್ ಬಂಗನಲ ಯಾನ ಆಶ್ರಮ ಕಡುಪುಲ್ಜಿ ಮೇ ಗೊತ್ತಾನತ್ತ ಗೊತ್ತಾನತ್ತ ಗೊತ್ತಂದು ತಲಿಪಾಲೆ ಪಂಜಾರ ತಲಿಪುಲೆ ತಲಿಪಾಲೆ ವಾಟ್ ಅ ಕಾಮಿಡಿ ತಲಿಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಪಂಜಾರ ತಲಿಪುಲೆ ತಲಿಪಾಲೆ ವಾಟ್ ಅ ಕಾಮಿಡಿ ಮೊದಲು ಈತನೆಟ ನಿಕಲ ದಿಂಬದಿ ಕಡೆ ತನ್ಕುಲ ಕುಸಲ್ದ ಚಾತುರ್ಪುರ ಮೆನಪೈ ನಕಲು ಚುಕ್ಕಿ ಕಲಾವಿದರು ಅಕಲ್ನ ಪ್ರದರ್ಶನ ಎಂಚಾಂಡು ವಾನಮನ ಡಕುಲ್ ತೇಲ್ಪಾಯರ್ ಪಂದೈತೆ ತೀರ್ಪುಗಾರರಡಕ್ಕೆ ಅನ್ನೋ ಚಿತ್ರನ ಪುರ್ತು ಸುರುಕು ವಿಜಯನಾಥ್ ವಿಠಲ್ ಚಿಟ್ರ ವಿಜಯಣ್ಣರಿಗೆ ಎಂಚಾಡು ఇంకా మస్తు లైక్ అండి నా స్క్రిప్ట్ లైక్ అవుతుందో ద స్క్రిప్ట్ వాజ్ వెరీ గుడ్ ఒక పంచెಸ್ ಇತ್ತು ಮಾತ್ರ ಸ್ಟ್ರಾಂಗ್ ಪಂಚಸ್ ಇರ್ತಿಜಿ ಸೊ ಓವರಾಲ್ ಹೆಂಗೆ ಕಂಟಿನ್ಯೂಸ್ ಒಂಜಿ ತೆಲ್ಕ ಬಂದಿರ್ತೀನಿ ಹೆಂಗೆ ಇನ್ನಿಕೆಲ್ಲ ಸ್ಕ್ರಿಪ್ಟ್ ಬೊಕ್ಕ ಸ್ಟೋರಿಲ ಒಂಜಿ ಪೊಸತ್ ಮಲ್ದಾರ ಇದನ್ನ ಬರೋದ ಸೇಮ್ ಸ್ಟೋರಿ ಲಕ್ಕ ಬರ್ಪುಡು ಮಾತ್ರ ಐ ಥಿಂಕ್ ಓವರಾಲ್ ಇಟ್ ವಾಸ್ ಅ ಗುಡ್ ಆ್ಯಕ್ಟ್ ಮದ್ಮೆದ ಹನಿಮೂನ್ ಗುಂಡಿಗೆ ನಾಗಮಂಡಲದ ಮಲ್ದಿ ನಾವು ಹಿಂಗೆ ಮಸ್ತ್ ಖುಷಿ ಅಂಡ್ ಒಂಜಿ ಪುಸ್ತಕ ಟೈಪ್ ಒಂಜಿ ಕಾನ್ಸೆಪ್ಟ್ ಲಕ್ಕ ಏನಕ್ಕೆ ಅಂತ so it was good overall a good act and ಅಮ್ಮನ ಇನ್ನ ರೋಲ್ ಒಂಚೂರು ವೀಕ್ ಇತ್ತು ಮಸ್ತ್ ರೋಲ್ ಇತ್ತು ಬೊಕ್ಕ ಇದು ನಡುಟೆ ಬಚ್ಚೆ ತಿಂದ್ರೆ ಶುರು ಅಂತಾರೆ ಇದು ಹಿಂಗೆ ಬಂದಾಗ ಬಾಯಿಡ ಬಚ್ಚೆ ಇತ್ತೀಚೆ ಬೊಕ್ಕ ನೆಲಕೊಡು ಸಡನ್ಲಿ ಬಚ್ಚೆ ತಿಂದ್ರೆ ಶುರು ಅಂತಾರೆ ಉಬ್ಬಿಯರ ಬೊಕ್ಕ ಬಚ್ಚೆ ತಿಂದ್ರೆ ಶುರು ಅಂತಾರೆ ಅಂಚ ಇದಕ್ಕೆ ಶುರು ಅಂಡ್ ಸೊ ಓವರಾಲ್ ಗುಡ್ ಆ್ಯಕ್ಟ್ ಐ ವುಡ್ ಸೇ ನೆಲಕೊಡು ಲಾಸ್ಟ್ ಟೈಮ್ ಬಟ್ ಶಿವನೆಲ್ಲ ಬಂದಿದೆ ಲಾಸ್ಟ್ ಟೈಮ್ ದನಿಕೆಲ್ಲ ಸ್ಕ್ರಿಪ್ಟ್ ಲೈಕ್ ಇತ್ತು ಪರ್ಫಾರ್ಮೆನ್ಸ್ ಲೈಕ್ ಇತ್ತು ಕಂಪೇರ್ಡ್ ಟು ಲಾಸ್ಟ್ ಟೈಮ್ ಒಂದೊಂಚೂರು ವೀಕ್ ಇತ್ತು ಬಟ್ ನೈಸ್ ಆ್ಯಕ್ಟಿಂಗ್ ಮಸ್ತ್ ಖುಷಿ ಆಗಿ ಜನಕ್ಕೆ ತೆಲ್ಕೆ ಬರೋಡು ಅವು ಮುಖ್ಯ ಓಕೆ ಥ್ಯಾಂಕ್ ಯು ಸ್ವಲ್ಪ ವಿಜಯಣ್ಣ ಒಂದು ಮೆಸೇಜ್ಲೆ ಕೊಡಿ ಲಾಸ್ಟ್ ಅವಳೆ ಒಂದು ಸ್ಕ್ರಿಪ್ಟೆಡ್ ಮೆಸೇಜ್ ಇತ್ತು ನೆಡ್ಡೆ ಓಕೆ ಥ್ಯಾಂಕ್ಸ್ ಸಗಲು ತುಳು ರಂಗಭೂಮಿದವರಿ ಮಲ್ಲ ಕಲಾವಿದೆ ರಾಜೇಶ್ ಅಳಪೆ ಬೊಕ್ಕ ಕೂಟದಕಲ್ನ ಪ್ರದರ್ಶನ ಎಂಚಾಡಂದೆ ಇತ್ತ ಡಾಕ್ಟರ್ ಶಿವಶರಣ್ ರೆಡ್ಡಕ್ಕೆ ಅನ್ನೋ ಚಿತ್ರ ಬರ್ತು ರಾಜೇಶ್ ಎಂಕೊಂಚೂರು ಡಿಸಪಾಯಿಂಟ್ ಅಂಡ್ ನಿಖಲ್ನ ಪರ್ಫಾರ್ಮೆನ್ಸ್ ಯಾ ನಿಖಲ್ ನೆಡ್ದು ಜಾಸ್ತಿ ಎಕ್ಸ್ಪೆಕ್ಟ್ ಬಂದಿತ್ತೆ ದಯಪಂಡ ನಿಖಲ್ನ ಫಸ್ಟ್ ರೌಂಡ್ ಎಡ್ಡೆ ಒಪ್ಪನಾಗ ಸೆಕೆಂಡ್ ರೌಂಡ್ ಆ್ಯಕ್ಚುಲಿ ಫಸ್ಟ್ ರೌಂಡ್ ಹಿಡಿದು ಎಡ್ಡೆ ಒಪ್ಪೋಡು ಮಾತ್ರ ಒಂದು ಫಸ್ಟ್ ರೌಂಡ್ ದಾಟ್ ಮಟ್ಟಿಗ್ಲ ಬತ್ತಚ್ಚಿ ಉಮೇಶ್ನ ಆ್ಯಕ್ಟಿಂಗ್ ನೆಗೆಟಿವ್ ಆ್ಯಂಡ್ ಓಲು ಪಂಚ್ ಕೊರಡು ಕರೆಕ್ಟ್ ಪಂಚ್ ಬತ್ತಚ್ಚಿ ನಿಖಲ್ನ ಓಲು ನಿಖಲ್ನ ಸ್ಕ್ರಿಪ್ಟೆಡ್ ಎತ್ತಂಡು ಮಾತ್ರ ಅವು ಪಂಚ್ ನಿಖಲು ಬಿಲ್ಡಪ್ ಅಂತ ಕೊರ್ಜಾರು ಬೊಕ್ಕ ಅವು ಪಂಚ್ಗೆ ನಿಖಲು ರಿಸ್ಪಾನ್ಸ್ಗಳ ಕಾತೋ ಎತ್ತಜಾರು ಇತ್ತ ಬೇತಕಲ್ ಪಂಚ್ ಕೊರಿ ಕೂಡ್ಲೆ ರಾಜೇಶ್ ಇಮೇಟ್ ಡಯಲಾಗ್ ಸ್ಟಾರ್ಟ್ ಮಂತದ ಆಪುಂಡು ಪಂಡ ಅವು ಈ ಹನಿಮೂನ್ದ ಜೋಕುಲ ಅವು ಅರ್ಥ ಹೊಡ್ದುಂಬು ನೆಕ್ಸ್ಟ್ ಡಯಲಾಗ್ ಸ್ಟಾರ್ಟ್ ಆದಾತನ ಸೊ ಅವು ಜನಕ್ಲಿಗೆ ರೀಚ್ ಆತಚ್ಚಿ ಬೊಕ್ಕ ನಿಖಲ್ನ ಮ್ಯೂಸಿಕ್ ಇಸ್ ವೆರಿ ವೀಕ್ ನಿಖಲ್ನ ಮ್ಯೂಸಿಕ್ ಸರಿಟ್ ಪಂಚ್ ಟೈಮ್ ಅಡೆ ಮ್ಯೂಸಿಕ್ ಕೊಡ್ತಜಿ ಈರ್ನ ಪಂಚ್ ಇತ್ತಂದು ಈರ್ನ ಮೋನೆಡ್ ಎಕ್ಸ್ಪ್ರೆಷನ್ ಇತ್ತಂದು ಮಾತ್ರ ಐಕ್ ತಕ್ಕ ಅವಳು ಆಡಿಯೋ ಇತ್ತಜಿ ಐ ಡೋಂಟ್ ನೋ ಎಂಕದನ್ನ ಐ ಫೆಲ್ಟ್ ಇಟ್ ಆಸ್ ಎ ವೀಕ್ ಪರ್ಫಾರ್ಮೆನ್ಸ್ ಪ್ಲಸ್ ಅವು ಗೂಗಲ್ಗಳ ನೆಕ್ಕಲದಾದ ಸಂಬಂಧ ಅಂದೆಂಗ್ಲ ಹೆಂಗೆ ಗೊತ್ತಾಯ್ಜಿ ಅವು ಅವು ಪಂಡ ಎನ್ನ ಮಗಲು ಪೂರ ಮುಲ್ ಬುಕ್ ಮಾಡ್ತದೆ ಕೋಪಿ ನಂಚಿನ ಸ್ಕ್ರಿಪ್ಟ್ ಸರ್ ಎಲ್ಲಿ ಮಾಡ್ತೀನಿ ಪಂಡ ಯಾನು ಕಾಸು ಜನ್ನಿ ಕಂಚ ಒಳದು ಬುಕ್ ಮಾಡ್ತು ಪೋಪಾಲ್ ಪೂರ ಮಾಡ್ತದೆ ಮುಳ್ಳೆಂಡ ಕಾಸು ಪೂಜಿ ಅಂಚ ಯಾನ ಐನು ಎರೇಂಜ್ಮೆಂಟ್ ಮಕ್ಕಳೇನು ಲೆತ ಬರ್ತದೆ ಅಕ್ಲೇನೊಂದು ಮಾಡ್ತದೆ ಐಕ್ ಲಾಸ್ಟ್ಗೆ ಕೊಂಚ ಫೋನ್ ಬರ್ಪ್ಲೆಕ್ಕ ಮಾಡ್ತದೆ ಅಂಚ ಅಕ್ಲೇನ ಕಳ್ಪ ಅಂಚ ಆಯ್ತು ಓಕೆ ಅವು ಅವೇ ನಿಖಲ್ನ ಪ್ರತಿಯೊಂದು ಬಿಲ್ಡಪ್ ಒಂದು ಮಲ್ಲೆ ಇತ್ತಿಜ್ಜಿ ಮಾತ್ರ ಒಂಜಿ ಅವೇ ಬಿಲ್ಡಪ್ ನಿಖಲ್ನ ಬಿಲ್ಡಪ್ ಇಜ್ಜಿ ಒಂಜೊಂದು ಜೋಕ್ ದಾಲ ಬಿಲ್ಡಪ್ ಇಜ್ಜಿ ಬೊಕ ಫಟ್ಟ ಬತ್ತನ್ನು ಪಟ್ಟಗಿಲೆಕ್ಕ ಪಟ್ಟ ಅಂದ್ಕೊಂಡವು ಜೋಕ್ಸ್ ಓಕೆ ಸರ್ ನೆಕ್ಸ್ಟ್ ದ ಪರ್ಫಾರ್ಮೆನ್ಸ್ ಪರ್ಫೆಕ್ಟ್ ವರ್ಕ್ ಸರ್ ಪ್ಲೀಸ್ ರಾಜೇಶ್ ಓಕೆ ಪರ್ಫೆಕ್ಟ್ ವರ್ಕ್ ನೆಕ್ಸ್ಟ್ ವರ್ಕ್ ನಿಖಲ್ ನೆಡ್ದು ಜಾಸ್ತಿ ಎಕ್ಸ್ಪೆಕ್ಟ್ ಮಾಡ್ತದೆ ಓಕೆ ಸರ್ ಥ್ಯಾಂಕ್ ಯು ಸಲ್ವಲು ಇತ್ತೆ ದೂರದ ಬಹಿರೇನರ್ದ ವೈದ್ಯನ್ ಚಿತ್ತನ ಕಮಲಾಕ್ಷಾಮಿನ್ರುಲ್ಲರು ಕನ್ನಡ ಸಂಘ ಪರ್ಯಾವತನಾಡ ತುಳು ತಲೆಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊರಪಿನ ಕಮಲಾಕ್ಷಾಮಿನ್ರಿಗೆ ಏನ್ ಚಾಣದಕ್ಕೆ ಎನ್ನ ಬರ್ತು ಸೊಲ್ಮೇಲು ಯಾನ್ ವಿಜಯಣ್ಣೆ ಬಕ್ಕ ಶಿವಶರಣೊಟ್ಟಿಗೆ ನಾನು ಫುಲ್ಲಿ ಅಗ್ರಿ ಅಕಲ್ನೊಂಜಿ ಕಮೆಂಟ್ಸ್ ಎಂಕ್ಲ ಅಂಚೆನೆ ಆಂಡ್ ನಿಕುಲೊಂಜಿ ಹೊಸ ಪ್ರಯತ್ನ ಮಲ್ದಾರ ಒಂಜಿ ಹೊಸ ವಿಷಯ ದತ್ತೊಂದು ನಿಕುಲು ಸ್ಟಾರ್ಟ್ ಮಲ್ತಾರೆ ಬಟ್ ಓಲಾ ಓನ್ ಜನಕ್ಲೆಗೆ ಒಂಜಿ ರೀಚ್ ಆಯರೆ ಆತಜಿ ಪನ್ಪಿನ ಒಂಜಿ ಎಂಕ ಒಂಜಿ ಮನಸ್ಸು ಬತ್ತುಂಡು ಬೊಕ್ಕ ಕಾಮಿಡಿ ಪಂಚ್ ಅಂತ ಕಡಿಮೆ ಎತ್ತುಂಡು ಬೊಕ್ಕ ಒಂಜಿ ಕಡೆಟ್ ಯಾನ್ ಎಕ್ಸ್ಪೆಕ್ಟ್ ಮಲ್ತೊಂದಿತ್ತೆ ಈರು ಓಲಾ ಫೋನ್ ದೆಪ್ಪೋರು ಇತ್ತೆ ಫೋನ್ ದೆಪ್ಪೋರು ಫೋನ್ ರಿಂಗ್ ಆವಂದು ಎತ್ತುಂಡು ಆರು ಮ್ಯೂಸಿಕ್ ಕೊಡ್ತೇರು 2-3 ಸರಿ ಫೋನ್ ರಿಂಗ್ ಆಂಡ ಆಂಡ ಈರು ಫೋನ್ ದೆತ್ತಿನ ಇಜ್ಜಿ ಐದು ಬೊಕ್ಕ ಮಸ್ತ್ ಸಂಭಾಷಣೆ ಆಯ್ ಬೊಕ್ಕ ಕೂಡ ರಿಂಗ್ ಮಲ್ಪನಾಗ ಇರು ಫೋನ್ ದೆತ್ತಾರೆ ಅಲ್ಪಲ್ಲ ಓಲಾ ಮ್ಯೂಸಿಕ್ ಒಂತೆ ನಿಕಲ್ನ ಅವು ಪೂರಕ ಅದು ಇತ್ತುಜಿ ಪಂದು ಇನ್ನು ಆಂಡಲ ಒಂಜಿ ಎಡ್ಡೆ ಪ್ರಯತ್ನ ನಿಕಲ್ನ ದುಂಬುದ ರೌಂಡೆ ಅಂತ ತೂತುಜಿ ಬೊಕ್ಕೊಂಜಿ ಎಡ್ಡೆ
ಸಂದೇಶ ಎಂಕ ಮಸ್ತ್ ಖುಷಿ ಅಂಡ್ ದಾಯಪಂಡ ಪ್ರಾಯದ ಅಪ್ಪೆಮ್ಮನೊಟ್ಟಿಗೆ ಆ್ಯಪಲ ಅಕಲೆ ಆಧಾರ ಜೋಕುಲು ಆ ಒಂಜಿ ಸಂದೇಶ ಎಂಕ ಮಸ್ತ್ ಖುಷಿ ಅಂಡ್ ಎನಿವೇ ಲಾಂಗ್ ವೇ ಟು ಗೋ ಪಂಡ ನನ್ನಲ ಮಸ್ತ್ ರೌಂಡ್ಸ್ ಉಂಡು ನಿಕಲೆ ಇಂಪ್ರೂವೈಸ್ ಮಲ್ಪೊಲಿ ಆಲ್ ದ ಬೆಸ್ಟ್. ಬಂದಲೆ ಒಂದು ಇನಿತ್ತ ಕುಸಲ್ದ ಎಗ್ಗೆ ನನ್ನ ದುಂಬು ದೇಕೆಡು ಕೊಡಲಾತ್ ಕುಸಲ್ en ತೂಕ ಕಾತೊಂದು ಪ್ಲೇ Bale, TELIPAALE, pa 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 pa. Bale, TELIPAALE.